ನಾಯಿ ಕೊಡು ನಾಯಿ ಇಲ್ಲ ನಾಯಿಗಳು ಕೆಲವು ಸಲ ನಾಯಿಗಳು ಇಂಚಿನ ಬ್ಯಾಟಿ ದಾಲ ಮನ್ಪೆರಾಜಿ ಇಂಚಿನ ನರಕ್ಕ ಹೋಟೆಲ್ ಅಂತ ಗೊತ್ತೇಳು. ನಮಸ್ಕಾರ, ಎನ್ನ ಮಾತನ್ನ ಕಣಕ್ಲಿ ನಿಖಿಲ್ ಎನ್ನ ವಿಡಿಯೋ ಸುರು ತುಪ್ಪುನಾಡ ತಪ್ಪಂದ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಹಿಂಗೆ ಸಪೋರ್ಟ್ ಮಾಡ್ಲಿ. ಕೆಂಪುದೊಂಜಿ ಬಟನ್ ಉಂಟು ಸಬ್ಸ್ಕ್ರೈಬ್ ಅಂತ ಐನೊತ್ತಲಿ ಅಂಚನೆ ಬೆಲ್ ಐಕನ್ ಪ್ರೆಸ್ ಮಾಡ್ಲಿ. ಅಂಚನೆ ಈ ವಿಡಿಯೋನ ಲೈಕ್ ಮಲ್ತ್ ನಿಖಿಲ್ ಮತ್ತು ಫ್ರೆಂಡ್ಸ್ನಗ್ಲಿ ಮಾತಾಡಲಿ ಶೇರ್ ಮಾಡ್ಲಿ. ಈ ವಿಡಿಯೋ ಮಾತಾಡಲಿ ಎತ್ತಾಡು. ಅಂಚನೆ ಅಕೇರಿ ಮುಟ್ಟ ಈ ವಿಡಿಯೋ ತೂದು ಎಂಚಾಂಡು ಬಂದು ಕಮೆಂಟ್ ಇಟ್ಟು ಬನ್ಲಿ. ಎಡ್ಡಾತನ ಎಡ್ಡಾತ ಬಂದು ಅಂಚನೆ ಬಳಿ ಸ್ಟಾರ್ಟ್. ಯಾನ್ ಕೆಲವು ಕೆಲಸದವ್ರು ಮತ್ತು ಯಾನ್ ಕಾಸು ಖರ್ಚು ಖರ್ಚು ಮಾಡಿ ಬುಡ್ಚಿ ಬಂದು ಪಕ್ಕದ ಇಲ್ಲದ ಟಿಫಿನ್ ಕನ್ನ ಟಿಫಿನ್ ಕನ್ನಾಗ ಅಕ್ಲಿ ಮತ್ತೆ ಕೇನು ಇತ್ತೀರು ಹೋಟೆಲ್ ಅಕ್ಲಿ ಹೋಟೆಲ್ ಪೋಂತೀರು ಬೇತೆ ಎನ್ನು ಎನ್ನ ಸ್ಟಾಫ್ನಕ್ಲಿ ಮತ್ತೆ ಹೋಟೆಲ್ ಪೋಂದಿತ್ತೀರು. ಯಾನ್ ಮಾತ್ರ ಟಿಫಿನ್ ಮಂತೊಂತ ಅಂಚನ ಅಕ್ಲಿ ಕೇನ್ ಎಂದ ಒಂದು ಸ್ವಲ್ಪ ಜನ ಯಾನ್ ಅಂತ ಟಿಫಿನ್ ಏಬೆ ಟಿಫಿನ್ ಅಂದ ಟಿಫಿನ್ ಇಲ್ಲ ಅರ್ಧ ಅಕ್ಲಿಗೆ ಏನು ಸ್ಟೈಲ್ ಇಲ್ಲ ಅರ್ಧ ಪಂಡ ಅಕ್ಲಿ ನರಕಾಮೆ ಬಾ ಇಲ್ಲ ಅರ್ಧ. ನಾನು ಹೋಟೆಲ್ ಅವ್ರು ಜನ ಕೇಳಿ ಹೋಟೆಲ್ ಎಂಕ್ ಕಾಸು ಇಜ್ಜ ಅಂಚ ಕಾಸು ಇಟ್ಲು ಗುರುಪು ಮಾರೆ ಓಲ್ಡ್ ಗುರುಪು ಯಾನ್ ಅಕ್ಲ ಕುರುಡಪ್ಪ ಲಾಸ್ಟ್ ಐಕೋಸ್ಕರ ಯಾನ್ ಟಿಫಿನ್ ಕೊನೊಂದು ಅಕ್ಲಂದ ಅಂಜಿ ಅಕ್ಲ ಕ್ವಶನ್ ತೋಡು ಟಿಫಿನ ಅಬ್ಬಾ ಇಲ್ಲ ಇಡ್ತಾರಪ್ಪನ ನರಕ್ಕದ ಚೆಬೆ ಚೆಕ್ ಆ ನಮ್ಮನ ಮುಂದೆ ಒಂದು ಪೀರು ಹಿಂಗೆ ಕಾಸು ದಾನೆ ಮುಕ್ಳು ಇಂಚ ಮಲ್ಪುನು ನನಗೇನೆ ದಾದ ವಿಷಯ ಇಲ್ಲ ಎಂಚಿನ ಮಾರೆ ಇಲ್ಲದ ಮನಸ್ಸು ನೀ ಪತ್ತೊಂದು ಎಂಚಿನ ಮಾರೆ ಪುಲ್ತೆಲ್ ಕುರಿದಿನ ಕುರಿ ಕನಪ ಮರಲ್ಲ ಮಾರೆ ನಿಕ್ಕಿ ಹೋಟೆಲ್ ಅಡ್ಡ ಕಾಯಿ ತಂದಿಕ್ಕುನೆ ಬಂಗುಟಿ ಐದು ತುದ್ದದು ಇನ್ನು ಧರ್ಮಕ್ಕೆ ಕೊಪ್ಪಿರ 100 ರೂಪಾಯಿ ಕೊಡ್ದು ಕೆಲವರು ಅವೇ ತಿಂಗಳು ಸಂಬಳ 5 ಸಾವಿರ ಐಟ್ 100 ರೂಪಾಯಿದ ಬಂಗುಡೆ 50 ರೂಪಾಯಿ ಒಣಸು 150 ರೂಪಾಯಿ ದಿನ ಕಂಡು ಬಕ ಇಂಚಿನ ಊರಿಂದ ಐಟೆ 5 ಸಾವಿರ ಬಕ ಒಂಜಿ ನಾಲ್ ಒಂಜಿ ನಾಲ್ಕೈದು ತಿಂಗಳು ಬಡ್ದು ಕೆಲಸ ಬಕ ಬುಡ್ಪು ಸಂಬಳ ನಿಜ ಯಾವ ಒಣಸಿಗೆ ಯಾವ ಬಕ ಈ ನಮೂನೆ ಮುಖ್ಯರೊಂದು ನೋಡು ಒಣಸಿಗೆ ಯಾವ 150 100 ರೂಪಾಯಿದ ದಿನಕ್ಕೆ ಒಣಸು ಮಲ್ಪೇರು ಬಕ ಸಂಬಳ ಯಾವ 5 ಸಾವಿರ 1 ಸಾವಿರ ಖರ್ಚು ಮಾಡಿದ್ರೆ ನಾನು ಟಿಫಿನ್ ಎಂಚಲ ಟಿಕೆಟ್ ಬಸ್ ಮತ್ತಾನ ಒಂಜಿ 2 ಸಾವಿರ 2 ಸಾವಿರ ಆಪುಂಡು. ಈ 3 ಸಾವಿರ ಒರಿ ಈ ನಮೂನೆ ಮುಕ್ಕುನ 3 ಸಾವಿರ ಅವರು 1 ಸಾವಿರ ಅವರು ಒಂಜಿ ಮುಕ್ಕಲ್ ಒರಿ ಅಂತ ಗೊತ್ತುಂಡು ಮೂಜಿ ಮುಕ್ಕಾಲು ಸಂಬಳದವಳು ಮೂಜಿ ಪೋಂಡು ಬಕ್ಕ ಮುಕ್ಕಾಲು ಒರಿ ಬಕ್ಕ ಎಂಚಿನ ಬಕ್ಕ ನಂದು ಯಾವ್ಜಿ ಇಲ್ಲದವನು ಸೇರಿಲ್ಲ ಪತ್ತು ಜಿತ್ತದೆ ಕಾಲ ದುಂಬುದ ಕಾಲ ಮತ್ತ ಇಲ್ಲರಡ್ದೆ ವನಸ್ಪತಿ ಒಂದು ಎಂಚಿನ ಕೆಲಸ ಆಗಲ್ಲ ಇಲ್ಲರಡ್ದು ವನಸ್ಪತಿ ಒಂದು ಅಂತೀರಿ ಇತ್ ಐಡ್ದು ಬಕ್ಕ ಐತೆ ಈ ಈ ಟೈಮ್ ಇತ್ತದ ಸಮಯ ಪಂಡ ಇತ್ತೆ ಈ ಹೋಟೆಲ್ ಬತ್ತಂಡು ಇಂಟರ್ನೆಟ್ ಬತ್ತಂಡು ಅಂಚೆ ಹಿಡ್ದು ಇರ್ಲ ಇಲ್ಲದ ಮನಸ್ಸು ಇಲ್ಲದ ಮನಸ್ಸು ನಾನು ಇಲ್ಲದ ಮನಸ್ಸು ಅಬಾ ನೀക്ക് ಬೇತ ದಾಲ್ ತಿಕ್ಕಿಜ ಮಾಕ ಮೂಲ ಕ್ಯಾಂಟೀನ್ ದಾಲ್ ಪಕ್ಕಡೆ ಇಲ್ಲದ ದಾಯಿ ಪತ್ತಂದು ಅಂಚಾಣ ಪೇರುಂಡು ಎಂಜಿನ್ ಇಲ್ಲರದು ಉರ್ಚಿನ ಕಾಣು ಒಣಸೇತ ಕಾಣ್ತು ಮೂಜಿ ಮುಕ್ಕಾಲು ಸಂಬಳತನ ಮೂಲು ಬಕ್ಕ ಇತ್ತ ಇತ್ತ ದಾಲ್ ಮಂಡ ಬೆಚ್ಚಲ ಇಂಟರ್ನೆಟ್ ಇತ್ತನೆ ಟಿಂಗ್ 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 ಬತ್ತನೆ ಬರ್ಗರ್ ಗಿರ್ಗರ್ ಮರ್ಡರ್ ಪೂರ ಬತ್ತನೆ ಝೊಮ್ಯಾಟೋದ ಬರ್ಪುಂಡತ್ತ ಸ್ವಿಗ್ಗಿದ ಆನ್ಲೈನ್ ಬರ್ಪುಂಡು ಬೊಕ ದಾನೆ ಪೊಡಿ ಟಿಂಗ್ ಟಿಂಗ್ ಒತ್ತುನಾಲ್ ವರ ಇತ್ತಿತ್ತು ಮೊಲ್ಲ ಕೋರಿಗೆ ಆಯ್ತನ ಇತ್ತಿತ್ತು ಮೊಲ್ಲ ಒಂದು ಪಂಜಿಗೆ ಆಯ್ತನ ಬೊಕ ಐನಗ್ಗುನು ಸಂಬಳ ಎಪ್ಪಡ್ ಬೊಕ ಲಾಸ್ಟ್ ಸಾಲ ಅಲ್ಲ ತಿಂಗಳು ಅಕೇರಿನ ಸಾಲ ದಾನೆ ಒಣಸಿಗೆ ಆದಿಜಿ ಹೋಟೆಲ್ ಸಾಲ ಝೊಮ್ಯಾಟೋದ ಸಾಲ ಬೊಕ ಓಡೆ ಮನಸ್ಸು ಮೂಜಿ ಮುಕ್ಕಲ್ದ ಸಂಬಳದ ಉಳ್ಳ ಹೋಟೆಲ್ದ ಒಣಸು ಮಲ್ಪೆರೆ ಓಪನ್ ದುಂಬುದ ಕಾರಣ ಅಂಚತ್ತು ಇಲ್ಲದ ಒಣಸು ಪಂಡ ಆತ ಮರ್ಯಾದೆ ಇತ್ತೆ ಇಲ್ಲಲ್ ಚಾಗ್ ಸಣ್ಣ ಕೆಲವರು ಕಾಂಡ ಲಕ್ಕದು ಹೋಟೆಲ್ಗೆ ಹೋಗ್ಬೇಕು ಚಾಗ್ ಯಾನೆ ಚಾಗ್ ಬರ್ತೀನಿ ಕೇಂದ್ರ ಬಂತು ನಾನು ಇಲ್ಲಲ್ ಚಾ ಇದ್ದ ಇಲ್ಲಲ್ ಚಾ ಉಂಟು ಬೇರೆ ಅವೇ ಹೆಚ್ಚಿನಕ್ಕೆ ಕನ್ನ ಚೇ ನರಕ್ಕದೆ ತಿನ್ನಿರ್ಲದಲ್ಲಿ ತಿನ್ನರೆ ಪುಂಜು ಅಡಿಗೆ ಬಂಗ ಮತ್ತು ಪುಂಜು ಬೊಡಿದ್ದಿ ಅತ್ತ ಅಮ್ಮ ಬಂಗ ಮತ್ತು ಇಡ್ಲಿ ಅದೆಲ್ಲ ಒಂಜಿ ಮನ್ ತುಪ್ಪಿ ಅವು ಎಟ್ಟ ಜಿಂಜಿನ ಮರ ಗಟ್ಟಿ ಕಲ್ಲದಲ್ಲ ಕಂಡು ಹೋಟೆಲ್ ಪಾದಗಾಲನಾಗಿ ಒಂದು ತಿನ್ನೊಂದು ಬರ್ಪೇರು ಕಾಸು ಕೊರದು ಮೂಲ ಧರ್ಮ ತಿಕ್ಕೊಂಡೆಲ್ಲ ಬಿಡ್ದು ಹೋಟೆಲ್ ಬೋದು ಖರ್ಚು ಮಾಡ್ಪೇರು ಬೊಕ ಓಡೆ ಕಾಸು ಯಾವನು ಕೆಲವ್ರದ್ದು ಓಡು ಕಾಂಡ ಲಕ್ಕ ಕಣ ಸೀದಾ ಹೋಗುನು ಹೋಟೆಲ್ಗೆ ಕೂಲಿ ಸಂದಕ್ಕೆ ಹೋಟೆಲ್ ಬಕ್ಕ ಕೂಲಿಗೆ ಮಾಣೆ ತಿಕ್ ಸೊಗಡೆ ಬಕ್ಕ ಒಣಸು ಒಣಸು ಒಂದು ಮಾಡ್ಕೊಂಡು ಚಾ ಮಾಡ್ಕೊಂಡು ಬ್ರೇಕ್ಫಾಸ್ಟ್ ಕಾಂಡದ ಇಲ್ಲಲ್ಗಿನ್ನ ಇಲ್ಲ ಇಲ್ಲಲ್ಲಿ ಬಡಿದು ಬಂಗತ್ತು ನೇ ಒಲ್ಲೆ ಒಲ್ಲೆರಿ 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 ಒಲ್ಲೇರು ಮೇರಿಗೆ ಮೇರೆ ಪೋತೇರು ಕೆಲವರು ವಾಕಿಂಗ್ ಇದು ಪೋಪುಂಚ ಕಾಂಡಲ್ ಹಾಕದು ಪೋಪುಂಚ ಆಗ ಹೋಟೆಲ್ ಸಾಮಾನ್ಯ ಹಿಂಗೆ ಬರ್ಪುಂಡು ಬಕ್ಕ ಚಾ ದೀತೇನೆ ಚಾ ಎಪ್ಪಡ ಮೇರೆ ಚಾ ಪರ್ಪು ಜಾನ ಯಾನಂಚ ಚಾ ಪರ್ಪು ಹೋಟೆಲ್ ನಿಂಗಿದಾನ ಬಕ್ಕ ಓಡೆ ಚಾ ಪರ್ಪು ಅತ ತೂದು ಪರ್ ನಿಕ್ಲ ತೂದು ಪರ್ ಕೆಲವು ನಿಕ್ಲ ಅದು ಪರ್ಲೆ ಪಂಡ ಇಲ್ಲದ ಮನಸ್ಸು 10 ಜನ ಮಕ್ಕ ಅವನು ಇಲ್ಲದೆ ಎಂಚಿನ ಮರ ನನಗೆ ಹೋಟೆಲ್ ದಾನ ಪೊಡಿ ಮತ್ತು ಪಾಡ್ನೇನು ತಿಂದು ಪಂಚಿಡ್ ಗ್ಯಾಸ್ ಯಾವ ಪಂಜಿಡ್ ಗ್ಯಾಸ್ ದಾನೇನು ಗೊತ್ತಿಲ್ಲ ಇಲ್ಲದ ಒಣಸದಂತ ದಾನ್ ಬಕ್ಕಳ ದೂರ ಇಲ್ಲದಕ್ಕೆ ಹೋಟೆಲ್ ಇಜ್ಜಾನ ಪೊಡಿ ಮಾತ ಪಾಡ್ದು ಐನೇ ತಿಂದದು ಸೋಕಡೆ ಬೊಕ್ಕ ಈತ್ ಮಲ್ಲ ಆಪುಂಡು ಬಂಜಿ. ಬೊಕ್ಕ ಗ್ಯಾಸ್ಲ ಬರು, ಗೂಸುಲ ಬರು, ಎಂಚಿನ ಇಂದುಲ ಬರು. ಇಲ್ಲದ ವನಸ್ ಒಂಜಿ ಕರೆಕ್ಟ್ ಮಂತಂದಾಂಡ ಅವು ದಾಲ ಬರಂದ್. ಇಲ್ಲಿ ದಾತ ನೈಸರ್ಗಿಕ ನಮ್ಮ ದಾಲ ಅಂಚಿನ ಮರ್ದ್ ಗಿರ್ದ್ ಪಾಡಂದ್ ಅಂಚಿನ ಮನಸ್ಸನ್ನು ಬಿಡುದು ನಮ್ಮ ಹೋಟೆಲ್ಗೆ ಹೋಪ. ಕಾಂಡೆ ಲಕ್ಕದ ಪೋಂಡ ಕಾಂಡೆದಲ ಹೋಟೆಲ್, ಮಧ್ಯಾಹ್ನ ಇಂಚಲ ಕೆಲಸ ಅವಳ ಹೋಟೆಲ್, ಬಯ್ಯಡ್ ಬನ್ನಗಳ ಅವಳ ನಿಂಗೊಂದೆ ಬಾಪುಂಡು. ಎಂಚಿನ ಅಂದು ಉಂಡತ್ತ ಎಂಚಿನ ನೂಡಲ್ಸ್ ಐನ್ ನಿಂಗೊಂದು ಬರ್ಪು, ಉದ್ದೊದ್ದು ಇಂಚ ಬಲ್ಲದಲಕ ಬರ್ಪುಂಡು, ಐನ್ ನಿಂಗೊಂದು ಬರ್ಪುಂಡು. ಬೊಕ ಮುಲ್ಪ ಗ್ಯಾಸ್ ಇಲ್ಲ ತಿಂದಾನ್ ಬಯ್ಯದ ತಿಂದಾನ್ ಬಯ್ಯಡ ಸಂಪುಜೆರ್. ಬಯ್ಯಡ ನೂಡಲ್ಸ್ ತಿಂದ ಮನಸ್ಸು ಪ್ರಾಪುಜಿ ಬಕ್ಕೋಡು ಮನಸ್ಸು ಎಂಚಿನ ಬರ್ಚಿ ಯಾನ್ ಜೆಪ್ಪುನು. ಬಿಸಿ ಇತ್ತುಂಡು ಇಲ್ಲ, ಬೇಲೆದ ಫುಲ್ ಬಿಸಿ ಇತ್ತುಂಡು, ಆಫೀಸ್ ಬಿಸಿ ಇತ್ತು, ಅಂಚನೆ ನಡ್ದದ ಆಪುಜಿ ಇಲ್ಲಡ್ ಪನ್ಪುನು. ಒಲ್ತು ಬಂಜಿ ಇತ್ತು ಮಲ್ಲ ಆತ ನೂಡಲ್ಸ್ ಹಿಂಗೊಂದು ಬರ್ತದೆ ಬಕ ಓಡಿ ತಿನ್ಪುನು ಅದು ಉಂಪು ನೋಡಿ ಒಂಜಿ ಬಾಯಿಗೆ ಬಡ್ರ ಆಪುಜಿ. ನೀರು ಬರ್ದು ಎತ್ತನಾಳ ಅಂತ ಬಡಿದು ಪಕ್ಕಡ ಒಂಜಿ ತುದು ಬಾಕಿ ಮೇರು ದಾನ್ನೆ ಮರಿ ಇತ್ತಿತ್ತು ಮನಸ್ಸೇ ಮಲ್ಪುಜೇರು. ಇಂಚಿ ಪ್ಯಾನ್ ಒಂಜಿ ನೈಜ ಘಟನೆ ಅಂತುಯೆ. ಒಂಜಿ ಪುಂಜವು ಹೋಟೆಲ್ ಹಿಡಿದು ವನಸ್ ಉಂಡು. ಅಂಚನೆ ಅವಳು ವನಸ ಕೆಲವರು ವನಸ್ ಮಂತೊಂದರು, ಕೆಲವರು ತಿಂಡಿ ತಿಂದಂತೆ. ಅಕ್ಲೆ ಮತ್ತೆ ಪನ್ಪುನು ಅಕ್ಲು ಒರಿ ಒರಿ ಎಂಚಿನ ಮಾರೆ ಈ ಪೊಂಜೋಗು ದಾನೆ ಮಾರೆ, ಪೊಂಜನಕ್ಲು ಇಲ್ಲಾಡು ಉಪ್ಪುನ್ಲ ಅಂಜನಕ್ಲಿಗೆ ಒಂಜಿ ಅಡಿಗೆ ಒಂದು ಕುರ್ರ ಆಪುಜಿ ಮಾರ್ರೆ ಮಕ್ಕಳಿಗೆ ಅಕ್ಲು ಪನ್ಪುನು. ಅಂಚನೆ ಒಂಜಿ ಅಂಜಿ ದಾನೆ ಇರು ಅಡಿಗೆ ಅಂತೂ ಕಣ್ಣನೆ ಕುರ್ರೆ ಈರ್ದ ಕೊಡಿ ವನಸ್ ಗುಂತು. ಅಂಚನ ಪೊಂಜೋ ಪಂಡು